ಏ ಸಿಸ್ ಎಂಚಿನ ಈ ನಮ್ಮನೆ ಓದುನು ಯಾ ಮುರಂದಿಂಚು ತೂ ಒಂದುಲ್ಲೆ ಕೂಡ ಪಾರ್ಕೆಟ್ಲ ಬತ್ತು ಓದುನ ದಾದಿನಿಯ ಓದುನ ನಮ್ಮನೆ. ಶ್ಯಾ, ಎಂಚಿನ ಒಂಜಿ ಮಿಡ್ಲಿಡ್ ಪಾತಿರ್ನು ಎಂಗ ದುಮ್ಮೆ ಮುಳ್ ನೆನ ಬರೊಂದು ಇಜ್ಜಿ ಈ ಒಂಜಿ. ಅತಿ ಒಯ್ಕ್ ಓದುನ ಅವೇನಂಡ ಪಣ್ ಮಾರೈತಿ. ಯಾನ್ ಡಾಕ್ಟರ್ ಕಲ್ಪನಾ ತೇಯ ಬ್ರೋ, ಎಕ್ಸಾಮ್ಗೆ ಪ್ರಿಪೇರ್ ಆವೊಂದುಲ್ಲೆ. ಅಯ್ಯೋ, ಎಂಗಲ ಫ್ಯಾಮಿಲಿದ ಒಂಜೇ ಒಂಜಿ ಕುಡಿ ಡಾಕ್ಟರ್ ಕಲ್ತೊಂದುಂಡು ಎನ್ನಮ್ಮೋ. ದಿಯಾವ್, ನಾನು ಇಂಪಾರ್ಟೆಂಟ್ ಓದರುಂಟು English. I am sorry, you are too late. Tulu Tulu. ಕೂಡ ತುಳುಟ. ಸಾರಿ, ತುಳ್ಳೆ ಬತ್ತಿನ ಲೇಟ್. ಒಂದು ಎಕ್ಸ್ಪ್ರೆಷನ್ ಸೇರ್ಪಾಡತ್ತ. ಕೂಡ ಎಕ್ಸ್ಪ್ರೆಷನ್ ಓ ದೇವರೇ, ಡಾಕ್ಟರ್ ಫಲ ದಾದಾ ಫಲ ಹಿಂಗ್ ಗೊತ್ತಾ ಒಂದಿಚ್ಚೆ. ಸಾರಿ, ತುಳ್ಳೆ ಬತ್ತಿನ ಲೇಟ್ ಆಗಿ. ಈ ಜನ ಓಲೇರಿಯ ಬ್ರೋ, ಓದುಪೋದ ಅರೇನೆ ಕಡಪು ರೋಡಿಯ. ಯಾ ಪಂಡೆ ಯಾ ಪೋಪೆ ಬರ್ತಿ ಯಾರು ಎನ್ನ ಕಂಡನೆ ಪಾಡು ಕಂಡನೆ ಪಾಡು. ಒಲೆಗು ಓ ಕಂತುಂಡಲ ಸಮಾಧಾನ ಅರೆಜ್ಜಿ, ಅವು ಸರಿಜ್ಜಿ ಉಂದು ಸರಿಜ್ಜಿ ಯದಾ ತುಂಡಲ ಒಂಜೇ ರಾಗ. ನೇರ್ ಫ್ಯಾಕ್ಟ್ರಿಗೆ ಪೋದು ಪಾತೊಂದಾರ್ ಪೆರದಾನ್. ಏತು ಪೊರ್ತಿಯೇ ಒಂಜಿ ಕನಯರ ಏ ಯಬ್ಬಾ, ಒಂದು ಏರೆಗ್ ಬೋಡಿಯೇ ಬೀಜ. ಈಯತೆ ಪನ್ನೆ ಮಾರ್ಯದೆ ಬೀಜ ಕನಲೆ ಬಂದು. ಯಾನ್ ಒಂದು ಬೀಜ ಕನರ ಪನ್ನೆ, ಯಾನ್ ಮಸಾಲದ ಬೀಜ ಕನರ ಪನ್ನೆತ they ಪತೊಲ್ ಇರ್ನ ಬೀಜ ಇರೆಗೆ ಎಪ್ಪಟ್. ಈ ಎಂಚಿನ ಮಾರ್ಯದೆ ನನ್ ಗೊಬ್ಬ ಅವು ಕನಲೆ ಒಂದು ಕನಲೆ ಒಂದು ಬೀಜ ಬೀಜನೇ ಅತ್ತ. ಇದು ಬೀಜ ಅಂದ್ ಎಂಕಲ ಗೊತ್ತುಂಡಿಯೇ ಅಣ್ಣ, ಯಾನ್ ಪಣ್ಣಿನ ಬೀಜ ನೀರ್ ಕನ ಇದ್ದಾರ they ಎಂಕ್ ಬೆಚ್ಚ ಅನ್ಪೋಚು ಎಂಕ್ ಬಕ ಏರುಂಡು ತಾರೇಕ. ತೋಜಪಾಡು ಜಾಗ್ರತೆ. ಸಿಕ್ಸ್, ಇದು ಒನ್ ಡೇ ಮ್ಯಾಚು ಕಣೋ, ಡಡನ್ ಡೈ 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 ಡಡನ್ ಡೈ ಡೈ ಡೈ. ತೆಂಡೂಲ್ಕರ್ ಬ್ಯಾಟಿಂಗ್ ಕಣೋ. ಕಲ್ಪವನಿಕ್ they ಈರು ಎಂಕ್ ಹಾಕ್ಯಾರ ನೆನ್ನ ಬ್ರೋಕು ಮೀನ್ ಹಾಕ್ಯಾರ ನೋಡತ್ತೆ. ಆಗ್ಲಾಕುವೆ ఆయన ಅಮ್ಮೆರೆಗ್ಲಾಕುವೆ. ಯಾನೆನ್ನಾತಿಗಿತ್ತೆ ಮಾರೈತಿ ಏನಂದ ಈ ನಡುಕು ಹೋಯ್ತಾ. ಈ ಆರ್ ಎಂಕ್ ಹಾಕಿನೇನು ಇಡೀ ಊರು ನ್ಯೂಸ್ ಕೊರ್ಪ ಅದು ಗೊತ್ತುಂಟು ಇತ್ತು ಸಮ ಸಮಾಜ. ಡೈರೆಕ್ಟರ್ ಸರ್, ಸರ್ ನಮಸ್ತೆ. ಎಸ್ ಪಲ್ಲೆ. ಇರು ಕುಡ್ಲದ ಫೇಮಸ್ ಡೈರೆಕ್ಟರ್ ಅತ್ತೆ, ಎಂಕ್ ಆಕ್ಟಿಂಗ್ ಪಂಡ ಮಸ್ತ್ ಇಷ್ಟ ಸರ್, ಎಂಕೊಂಚ ಫಿಲ್ಮ್ ಮಾಡ ಚಾನ್ಸ್ ಕೊರ್ಪಾರೆ ಪ್ಲೀಸ್. ಅಂಚ ಮಾತ ಚಾನ್ಸ್ ಕೊರ್ರೆ ಆಪು ಜತೆ ಮೇಡಮ್, ನಿಕಲ ಆಕ್ಟಿಂಗ್ ಸ್ಕಿಲ್ಸ್ ಓಡತೆ ಎಂಕುಲು. ಸರ್, ಇರಿಗೆ ಓವ್ ಆಕ್ಟಿಂಗ್ ಬೋರ್ಡ್ ಪಲ್ಲೆ ಸರ್, ಯಾ ನಾನು ಮನ್ಪೆ. ಇತ್ತೆ ಇರು ಓವ್ ಆಕ್ಟಿಂಗ್ ಕೊರ್ನಲ್ಲ ಮನ್ಪುವಾರ? ಓಕೆ, ಒಂಜಿ ಬುಲಿಪುನ ಮನ್ಪುಲೆ. ಬುಲಿಪುನಾನೆ, ಬುಲಿಪುನಟೆ ಯಾನು ಸರ್ ಅತ್ತೆ, ಒಂದು ನಿಮಿಷ. ಶ್ರೀ ಯಾವ್ಜಿ ಯಾವ್ಜಿ ಚೂರ್ಲ ಯಾವ್ಜಿ ನಲ್ಲ ಬೋಡು ನಲ್ಲ ಬೋಡು. ಸರ್ ಸರ್, ಅಂಚ ಪನೊಚ್ಚಿ ಸರ್, ಏರು ನಾನೊಂದು ದಾದಲ್ಲ ಪಲ್ಲೆ ಸರ್, ಯಾನ್ ಮನ್ಪೆ, ಎಂಕೆ ಆಕ್ಟಿಂಗ್ ಇಡೆ ಇಂಟ್ರೆಸ್ಟ್ ಉಂಟು ಸರ್, ಪ್ಲೀಸ್ ಪ್ಲೀಸ್ ಸರ್. ಛೇ, ಓಕೆ, ಒಂಜಿ ಕೋಪಾರ್ಪಿನ ಮನ್ಪುಲೆ. ಆ ಅವು ಸರ್, ಮನ್ಪೆ ಸರ್, ಮನ್ಪೆ. ಏಯ್, ಯಾನು ಹೊರ ಪಂಡ 100 ಸಲ ಬಂಡಿಲ್ಲಕ್ಕ, ಯಾನು ಏರೊಂದು ಗೊತ್ತುಂಡತ್ತ. ಯಾವ್ಜಿ ನನ್ನ ಆತು ಬರೋಡು ಉಲ ಇರ್ತು ಉಲ ಇರ್ತು ಬರೋಡು ಉಲ ಇರ್ತು ಯಾವ್ಜಿ ನಲ್ಲ ನಲ್ಲ. ಯಾವ್ಜಿ ಕೋಪ ಯಾವ್ಜಿ. ಯಾವ್ಜಿ ನಲ್ಲ ಉಲ ಇರ್ತು ಉಲ ಇರ್ತು ಬರೋಡು ಯಾವ್ಜಿ ಕೋಪ ಯಾವ್ಜಿ ನಲ್ಲ ಬರೋಡು ನಲ್ಲ ಬರೋಡು. ಮತ್ತೆ ಯಾವ ಸರ್? ಯಾವ್ಜಿ ನಲ್ಲ ಬೋಡು. ಯಾರದು ಸಿಲ್ಲೆ ಹೊಡೆದದ್ದು? ಆಗದಿಂದ ನಿನ್ನನ್ನು ಗಮನಿಸ್ತಾ ಇದ್ದೇನೆ. ನಾನು ಇಲ್ಲಿ ವೇಸ್ಟ್ ಹಾಕೊಂಡು ಡೊಂಬರಾಟ ಆಡ್ತಾ ಇದ್ದೇನೆ. ಆ ಆಗುದಾದ್ರೆ ಮಾಡ ಕೆಲಸ, ಇಲ್ಲಾದ್ರೆ ಬನ್ಸ್ನಿಂದ ಹೋಗ. ಮನುಷ್ಯ ನಿಮ್ಮ ಅಪ್ಪ ಕೊಟ್ಟ. ನನಗೆ ಸಭ್ಯ ಕೆಲಸಗಾರರು ಬೇಕು. ತೋಟದಲ್ಲಿ ನನ್ನ ತಿರುಗಾಟ ನೋಡಿದೆಯಾ ನೀನು? ಅವರ ತಿರುಗಾಟ ಆಟದಲ್ಲಿ, ನಿಮ್ಮ ತಿರುಗಾಟ ತೋಟದಲ್ಲಿಯಾ? ಏಯ್, ನಿನ್ನನ್ನು ಎತ್ತಿ ತೋಡಿಗೆ ಹಾಕ್ಲಿಕ್ಕುಂಟು. ನನಗೆ ದಾಕ್ಷಿಣ್ಯ ಇಲ್ಲ.